আমি এইটো ঘৰ যে বনাই থৈছে তাতে আছে সেইতে গ'লে লাহেকৈ এইটো এনেকৈ ৰাস্তাতে এনেকৈ সত্ৰলৈ এটা সোমাইছে দিয়ে গ'লে একেবাৰে মেইন গেটে দি যাবগৈ লাগিব ঠিক আছে সত্ৰ মেইন গেটে যাব লাগিব তেতিয়া মানে ইয়াৰ পৰা লেফ্ট দিয়ে যাব লাগিব এইটো এনেকৈ গৈ চাৰি এটা পাবা নহয় চাৰি এটা পাবা এটা এইটো ঘাটত গৈছে এটা এনেকৈ সত্ৰত গৈছে ঠিক আছে আগত আছে নে থ্যাংক ইউ Hello guys, welcome to the Shining Traveler channel. Ini yan idi lokode bari malla kuduru atpanda dweepa panpinachina majulig baide. Itte yan nimati ghat alparde yan feride tondite pondule tadondu balituka. Enkalla oda ite pondi punu Brahmaputra sudatta mit mulpa nimati ghatirdu gantege onji ancha mata ferry services undu. ಸೊ ಒಂದು ವೇತುಲೆ ಯಾನಿತ್ತೆ ಪೋಂದಿಪ್ಪುನ ಓಡದಪ್ಪುದರು MV ಪದ್ಮ ನಮಕ್ ಮತ್ತೆ ಗೊತ್ತಿತ್ತಿಲ್ಲ ಲೆಕ್ಕ ನಮ್ಮ ಕಡಲ್ಡ್ ಸುಮಾರು ಇಂಚಿನ ಐಲ್ಯಾಂಡ್ಸ್ ತೂಪ ಕುದುರು ಅವಿನ ಮತ್ತೆ ತೂಪ ಆಂಡ ಸುದೆ ಟಿಪ್ಪುನ ಕೆಲವು ಕುದುರ್ಲೆಟ್ ಮಜುಲಿ ಪನ್ಪುನ ಇಡೀ ಲೋಕಡೆ ಬಾರಿ ಮಲ್ಲ ಪನ್ಪಿನ ಪೂದರ್ ಗೆತ್ತೊಂದುಂಡು ಅಂಚನೆ ಮಜುಲಿಡಿ ಇತ್ತೆ ಮಲ್ಲ ಒಂಜಿ ಸಮಸ್ಯೆ ದಾದಾದನ್ ಪಂಡ ಸುದೆ ಬ್ರಹ್ಮಪುತ್ರ ಸುದೆ ಮೆಲ್ಲ ಅಲ್ಪದ ಇತ್ತಿನ ಮಣ್ಣಿನ ಮಾತ ಹೋಯ್ತೊಂದು ಇನಿ ಮಜುಲಿ ಬಾರಿ ಎಲ್ಲಿಯ ಒಂದು ಪನ್ಪಿನ ಜನ ಬೇಜಾರು ಪೋಡಿಗೆ ಮಾತ್ರೆಗಳು ಉಂಟು ಮಸ್ತ್ ಜನಕ್ಕೆ ಇಂಚ ಓಡಾಡಿ ಪೋನಾಗ ಒಂಜಿ ಪೋಡಿಗೆ ಹಾಕೊಂಡು ಎದುರುಡ್ದು ಪಿರು ಒಂಜಿ ಓಡ ಬತ್ತು ನಮ್ಮಿನಿ ಇದಾಯ ಪಂಡ 2021 ಸೆಪ್ಟೆಂಬರ್ ಒಂಜಿ ಇಂಚನೆ ಆಂಡ್ ಅಲ್ಪ ಈ ರಡ್ಡ್ ದೋಣಿ ಡಿಕ್ಕಿ ಆದ ಮಸ್ತ್ ಜನ ಎಕ್ಸ್ಪೈರ್ ಆದಿತ್ತೇರು ಅಂಚದ ಅಲ್ಲಿಡ್ದು ಬುಕ್ಕ ಗೌರ್ಮೆಂಟ್ ಇದ್ರದ್ದು ಲಕ್ಕದ ಬುಕ್ಕ ಆಯ್ನತ್ತು ಬೇಲೆ ಮಲ್ಪರೆ ಶುರು ಮಲ್ತೇರು ಇನಿ ಒಂಚೂರು ಸೇಫ್ಟಿ ಮತ್ತು ತೂಪೇರು ಸೊ ಮಜುಲಿ ಪನ್ಪಿನ ಕುದುರು ಡಿಪ್ಪುನ ಅಕ್ಲೆಗ್ ಅದರ ಬೇಲೆ ಆವಡ್ದಿತ್ತನ ಗುವಾಹಟಿ ಬರೋಡು ಜೋರಾಟ್ ಪನ್ಪಿನ ಊರಿಗೆ ಬರೋಡಿತ್ತಿನ ಅಕ್ಲು ಖಾಲಿ ಈ ದೋಣಿಡೆ ಬರೋಡು ಹಾಕೊಂಡು ಈ ಫೆರ್ರಿ ಸರ್ವಿಸಸ್ನೇ ಅಕ್ಲು ನಂಬೋಡು ಹಾಕೊಂಡು ಅಂದಾಜಿ 1 ಗಂಟೆಲ್ಲ ಜಾಸ್ತಿ ಆಂಡ್ ಇತ್ತೆ ಎಂಕ್ಲು ಕೈತಲ್ ಎತ್ತೊಂದು ಬರ್ತಾ ಸೊ ಇತ್ತೆ ಮಾತೆಲ್ಲ ಲಕ್ಕದೇರು ಮತ್ತು ಅಲ್ಪ ಇಪ್ಪುನಂಚಿನ ಕೆಲವು ಜನಕ್ಕೂ ಅಕ್ಲ ವೆಹಿಕಲ್ಸ್ ಮತ್ತು ಇದೈದು ರೆಡಿ ಮಾಡ್ತಿದ್ರೆ ತೂಡು ಅಲ್ಪ ಎದುರುಡು ಒಂಜಿ ನಿಮಾಟಿ ಘಾಟ್ ಪೋಪಿನ ಅಂತ ತೋಜೊಂದುಂಡು ಬೋಟ್ ಅವು ಫೆರ್ರಿ ರಿಟರ್ನ್ ಬರೋಂದುಂಡು ಅವು ಸೊ ಮುಲ್ಪ ಜನಕ್ಕಳು ಮತ್ತು ಐತೆ ಕಾತೊಂದುಲ್ಲೇರು ಐತೆ ಬೋಟ್ ಸರಿಕಟ್ಟು ಉಂತುದಿಜ್ಜಿ ಅಡ್ದು ಬುಕ್ಕ ಹಾಕಲು ಜಪ್ಪರೆ ಬುಕ್ಕ ಹಾಕಲ ಮೆಟೀರಿಯಲ್ ಇತ್ತು ನೈನ್ ಜಪ್ಪರೆ ಬುಕ್ಕ ವೆಹಿಕಲ್ಸ್ ಮತ್ತು ಕೆಲವು ಉಂಡು ಅವೇನು ಮಾತೈತೆ ಇದೈ ಅನ್ಲೋಡ್ ಮಲ್ಪರಾಗಿತ್ತು ಬೇಲೆ ಉಂಡು ಸೊ ಈ ಮಜುಲಿ ಟ್ರಿಪ್ ಅನ್ಪಿನವು ಯಾಂದಲ್ಲ ಪ್ಲ್ಯಾನ್ ಮಲ್ತಿನ ಟ್ರಿಪ್ ಒಂದು ಪಕ್ಕಾ ಅನ್ಪ್ಲ್ಯಾನ್ ಟ್ರಿಪ್ ಒಲ್ಪ ಇತ್ತೆ ಪೋಡು ಓವು ಪ್ಲೇಸಿಗೆ ಇತ್ತೆ ವಿಸಿಟ್ ಕೋಡು ಕರೆಕ್ಟಾದ ಇಂಕ್ಲ ಗೊತ್ತಿಜ್ಜಿ ಸೊ ಅಂಚೈತೆ ತೂವೋಡು ಒಲ್ಪ ಪೋಪಿನಿ ಪಂದು ಸೊ ಇದು ಗೂಗಲ್ ಲೊಕೇಶನ್ ತೂಲಾಗ ಒಂಜಿ ದೊಕ್ಕಿನ ಪಾಟ್ ಹೊಟ್ಟರೋ ಬಂದು ಉಂಟು ಅಡೆ ಕೈತಲ್ ಪೋಂದುಲ್ಲೆ ಸೊ ಇತ್ತೆ ಒಂಜಿ ಅಣ್ಣೆ ಎರ ಒಂಜಿ ಬೈಕ್ ಉಂತದ ಬಲ ಪೋಯಿ ಪಂದೆ ಪೋಂದುಲ್ಲೆ ತೂಕಂತ थैंक यू दादा वेलकम ठीक है हम ठीक है प्ले होए सने ಸೊ ಇತ್ತೆ ಬೈಕ್ ಲೆತ್ತದ ಬತ್ತಿನ ಅಣ್ಣನ ಪುದರ್ ಉತ್ಪಾಲ್ ದಾಸ್ ಪಂದ್ ಆರ್ ಅಲ್ಪದಾರೆಗೆ ಲೋಕಲ್ ಪಂಡೇರು ಸೊ ಅಂಚೆ ಇತ್ತೆ ಇಂಕ್ ಗೂಗಲ್ ಲೊಕೇಶನ್ 1.5 ಕಿಲೋಮೀಟರ್ ತೋಚ್ಪಂದುಂಡು ಅಂಚೆ ನಡ್ತೊಂದು ಪೋಂದುಲ್ಲೆ ಸೊ ನಿಖಿಲ್ ತೂವೊಲಿ ಬರಿಟ್ಟು ಎಂಚಿನ ಮಾತ ಇಲ್ಲುಂಡು ಎಂಚಿನ ಮಾತ ತೋಜೊಂದುಂಡು ಅಂಚೆ ಅಸ್ಸಾಂ ಪಂಡ ಇಂಚನೆ ಅವು
ಕುದುರು ಇಪ್ಪಾಡು ಬೇತೆ ಇಪ್ಪಾಡು ಇಲ್ಲಿ ಬುಕ್ಕ ಬೇಲಿ ತೋಲಿ ನಿಕ್ಕಲು ಅಂಚಿನ ಮಾತ ಅವು ಮುಲ್ಪದ ಒಂಜಿ ಕಾಮನ್ ಪಂದ್ ಪನೊಲಿ ಅಂಚನೆ ಇಪ್ಪುಡು ಬುಕ್ಕ ಯಾನು ಬೈದಿನ ದಿನ ಶಿವರಾತ್ರಿ ದಿನ ಅಂಚಾದ ನಿಕ್ಲೆಗ ಮ್ಯೂಸಿಕ್ ಮತ್ತು ಕೆಲವೊಂದುಂಟು ಬೇತೆ ಬೇತೆ ಕಡೆಡ್ದು ಕೆಲವು ನಾಮಗೋರ್ ಪನ್ಪೇರು ಮುಲ್ಪ ಅಲ್ಪರ್ದು ಸಾಂಗ್ ಮತ್ತು ಕೇನಂಟುಂಟು ಮಜುಲಿ ಪಂಡ ರಡ್ಡು ಸುದೆಕ್ಕುಲ ನಡುತ್ತ ಭೂಮಿ ಪನ್ಪುರ ಅರ್ಥ ಉಂಟು 2014 ಅಸ್ಸಾಂ ಈ ಮಜುಲಿ ಕುದ್ರು ದ್ವೀಪನು ಜಿಲ್ಲೆ ಪಂದು ಅಕ್ಲೆ ಅನೌನ್ಸ್ ಮಾಡ್ತಾರೆ ಆಡಿದ ಬುಕ್ಕ ಒಂಜಿ ಜಿಲ್ಲೆ ಸೊ ಇತ್ತೆ ನಮ್ಮ ರೋಡ್ ನಡೊಂದುಲ್ಲ ಒಂಜಿ ಎಡ್ಡೆ ರೋಡ್ ತಿಕ್ಕುಂಡ ಅಂದು ಸೊ ರೋಡ್ಗೆ ಬತ್ತ ನಮ್ಮ ককা দক্ষিণাপথ সত্ৰ কোনফালে আছে দক্ষিণৰ সত্ৰ হা এইপিনে আছে কেনেকৈ মানে কেনেকৈ যাব পাৰে মানে যাব খোজকাঢ়ি যাব পাৰে খোজকাঢ়ি যাব পাৰি কেনেকৈ মানে ৰোডত আছে এই ৰোডত আছে এই পথাৰ নামি এইটো ঘৰ যে বনাই থৈছে তাতে আছে হা সেইতে গ'লে লাহেকৈ এইটো এনেকৈ ৰাস্তাতে এনেকৈ সত্ৰলৈ এটা সোমাইছে ইণ্ডিয়া গ'লে একেবাৰে মেইন গেটেদি যাবগৈ লাগিব ঠিক আছে সত্ৰ মেইন গেটে যাব লাগিব তেতিয়া মানে ইয়াৰ পৰা লেফ্ট ইণ্ডিয়াই যাব লাগিব এইটো এনেকৈ গৈ চাইল পাব নহয় চাইল এটা পাবা এটা এইটো ঘাটত গৈছে এটা এনেকৈ সত্ৰ গৈছে ঠিক আছে আগত আছেনে ಥ್ಯಾಂಕ್ ಯು ಸೊ ಅವು ಅಜ್ಜರಡೆ ಏನಕ್ಕೇನಿದಾನೆ ಪಂಡ ದಕ್ಷಿಣಪಥ ಹೊಟ್ರ ಪಂದ್ ಮುಲ್ಪ ಕೈತಲ್ಲ ಉಂಟು ಅವು ಏಜು ದೂರ ಉಂಟು ಐಕಾರ ಪಂಡೇರು ಈ ಲೆಫ್ಟ್ ಪೋಂಡ ಅವು ನಿಮಾಟಿ ಘಾಟ್ ಆಯ್ತಾ ಆ ಫೆರ್ರಿ ಮತ್ತು ಉಂತುನ ಜಾಗೆ ಪೊಕ್ಕುಂಡು ರೈಟ್ಗೆ ಪೋಂಡ ನಿಕ್ಕ ದ್ವಾರ ತಿಕ್ಕೊಂಡು ದ್ವಾರದಲ್ತ ಸೀದ ಪೋಂಡ ನಿಕ್ ತಿಕ್ಕೊಂಡು ಪಂತೇರು ಅಂಚದ ಅರ್ಡ ಕೇಂದಿತ್ತೆ ಯಾನು ಪೋಂದುಲ್ಲೆ ತುಕಾಕ ಬಚ್ಚ ಮುಲ್ಪೊಂಜಿ ಬೋರ್ಡ್ ಉಂಡು ಬೋರ್ಡ್ ದಾದ ತುಕ್ಕ ಓಕೆ ದಕ್ಷಿಣಪಥ ಹೊಟ್ರ ಮತ್ತು ತುಳುಟು ಬಂದ ದಕ್ಷಿಣಪಥ ಸತ್ರ ಎನ್ನ ಬಲತಮ ಟಿಪ್ಪುಣುತುಲೆ ಒಂಜಿ ಅಸ್ಸಾಂದ ಶಾಲೆ ಎಂಚೆ ಪುಣ್ತುಲೆ ಶಾಲೆ ಅದು ಮಿತ್ತಿಗೆ ಶೀಟ್ ಪಡ್ದಿಪ್ಪರು ಬೊಕ್ಕ ಮುಲ್ ದಾದನ ಒಂಜಿ ಬರೆತ್ತೇರು ದಾದಂದು ಹೋದಾಗ ಒಂದಂತೆ ಕಲ್ತದೆ ಅಸ್ಸಾಮೀಸ್ ಸೊ ಅಂಚಾದ ದಕ್ಷಿಣಪಥ ಮಧ್ಯ ಉಚ್ಚ ಮಾಧ್ಯಮಿಕ್ ವಿದ್ಯಾಲಯ ಲೊಕೇಶನ್ ಖಾಲಿ 1.5 ಕಿಲೋಮೀಟರ್ ತೋಚ್ಪೊಂದಿತ್ತುಂಡು ಯಾನ್ ನಡತೊಂದುಲ್ಲೆ 1 ಗಂಟೆ ಇರ್ದು ನಡತೊಂದೇ ಉಲ್ಲೆ ಓ ಸೈಡ್ ಪೋಂಡ ಓಲು ಎಂಚಿನ ಸರಿಕಟ್ಟು ಗೊತ್ತಾವಂದಿಲ್ಲ ಅಜ್ಜಿ ಇತ್ತೆ ನಡತೊಂದೇ ಪೋಂದುಲ್ಲ ಯಾನ್ ತೂವೋಡು ಎಂಚಿನ ಅಂದು ಇತ್ತೆ ಇದೇ ಮುಟ್ಟೆಲ್ಲ ತಿಕ್ಕದಜ್ಜಿ ಸೊ ಇತ್ತೆ ನಡತೊಂದು ಎತ್ತೆರ ಆಂಡದು ಎನ್ನಿವೆ ಅಲ್ಪ ಅಕ್ಲ ಪಂಡೇರು ಮುಲ್ಪನೆ ಉಂಡು ಮುಲ್ಪ ಕೈತಲ್ ಉಂಡು ಪೋಲೆ ಪಂಡೇರು ಅಂಚ ತೂವೋಡಿತ್ತೆ ಏತ ದೂರ ಉಂಡು ಎಂಚಿನ ಗೊತ್ತಾಪುಜತೆ ಅಂಚ ಓಕೆ ಮೂಲ್ತುಲೆಂದು ದ್ವಾರ ನಮಕ್ ತಿಕ್ಕದುಂಡು ಫೈನಲಿ ತೋಲಾಯ್ ಪೋಡು ಸೊ ಯಾನಿತ್ತೆ ಪೋಂದಿಪ್ಪುಂಡು ದಕ್ಷಿಣಪಥ ಹೊಟ್ರ ಪಂದ್ ಅಲ್ಪ ಈ ಹೊಟ್ರ ಪಂಡ ಇಂಚಿನ ಪಂಡ ಇಂಗ್ಲೀಷ್ ಮೊನಾಸ್ಟ್ರೀಸ್ ಪನ್ಪೇರು ಕನ್ನಡ ಛತ್ರ ಪನ್ಪೇರು ಮುಲ್ಪಂದಿನ ಸ್ಥಾಪನೆ ಮಲ್ತಿನಾರು ಶಂಕರದೇವ್ ಪಂದ್ ಆರು ಮುಲ್ಪ ವೈಷ್ಣವ ಧರ್ಮನು ಪ್ರಚಾರ ಮಲ್ಪರೆ ಬೋಡಾದು ಆರ ಇನ್ನು ಮಲ್ತಿರು ಮಲ್ಪನೆ ಹೆಚ್ಚಿನ ನಂಬಿಕೆ ಮುಲ್ಪುಂಡು ಶಂಕರದೇವ್ ಪಂಡ ಅಸ್ಸಾಂದ ಒಂಜಿ ಬಾರಿ ಒಂಜಿ ಪುದರ್ ತಂದಿರಾರು ಆರ್ನ ಪುದರ್ಡ್ ಮುಲ್ಪುಂಡು ಸೊ ಮುಲ್ ಕೃಷ್ಣ ಅಂತ ಓಲಿ ಕೃಷ್ಣನ ಒಟ್ಟುಕು ಆರ್ನ ಭಜನೆ ಮತ್ತು ಮಲ್ಪುನಕ್ಲು ಮತ್ತು ಉಲ್ಲೇರ್ತೂಲೆ ನಮ್ಮ ಕರ್ನಾಟಕದ ಎಂಚ ಬಸವಣ್ಣ ಪನ್ಪಿನಾರು ವೀರಶೈವ ಲಿಂಗಾಯತ ಪನ್ಪಿನಂಚಿನಟ್ಟು ಜನಕ್ಲೇನು ಬೋಧನೆ ಮಲ್ತಾರ ಅಂಚನೆ ಅಸ್ಸಾಂಡು ಗುರು ಶಂಕರದೇವ್ ಶ್ರೀಮಂತ ಶಂಕರದೇವ್ ಪನ್ಪಿನಾರು ವೈಷ್ಣವ ಧರ್ಮದ ಮೂಲಕ ಜನಕ್ಲೇನು ಮಾತಿರಗ್ಲ ಒಂಜಿ ಬೋಧನೆ ಮಲ್ಪನಂಚಿನ ಬೇಲೆ ಮಲ್ತಿರು ಐಕಾದಿಂಚಿನ ಹೊಟ್ರ ಪೂರ ಕಟ್ಟದು ಆರು ಕೃಷ್ಣ ದೇವರೇನು ಮಲ್ಲ ದೇವರೇ ಪಂದು ಪಂಡೇರು ಮಜುಲಿಡಿ ಸುಮಾರು ಹೊಟ್ರ ಪನ್ಪಿನ ಉಂಡು ಐಟಿ ಯಾನ್ ಬೈದಿನಿ ದಕ್ಷಿಣಪಥ ಹೊಟ್ರ ಅಂಚನೆ ಮೂಲು ನಮ್ಮ ಬೇತೆ ಬೇತೆ ಹೊಟ್ರ ತೂಪ ಪಿರೊಂಜಿ ಉಂಡು ಕಮಲಾಬಾಡಿ ಹೊಟ್ರ ಪಂದ್ ಅವಳ ಮೂಲೆ ಕೈತಲ್ದೆ ಉಂಡು ಜಾಸ್ತಿ ದೂರ ಇಚ್ಚಿ ಅವೆಡ್ದು ಬುಕ್ಕ ಬರ್ಪೇಟ ಹೊಟ್ರ ಪಂದ್ ಒಂಜಿ ಉಂಡು ಅವು ದೂರ ಉಂಟು ಮುಲ್ಪಡ್ದು ಸುಮಾರು ದೂರ ಉಂಟು ಇಂಚ ಉಲಾಯಿ ದಾದೊಂಡು ತೂಕ ಬಲೆ ಸೊ ಮುಲ್ಪ ಕಂಬ ತುಲೆ ಮಲ್ಲ ಕಂಬ ಉಂಡು
ಬುಕ್ಕ ಐಕ್ ಮುಲ್ಪದ ಘಮೂಸ ನೋಡಿ ಹೊಟ್ರದ ಒಳಗಡೆ ಏನಿದೆ ನೋಡಿ, ಸೀರೆದಲ್ಲ ಕೊಂಚ ಈ ತರ ಕಂಬಗಳಿದ್ದಾವೆ. ಆ ಕಂಬಕ್ಕೆ ನೋಡಿ ಇಲ್ಲಿ ಘಮೂಸ ಅಥವಾ ಅಂತ ಜನ ಜಾಸ್ತಿ ಇಜ್ಜೇರು ಮುಲ್ಪ ಜೊತೆಗೆ ಅಲ್ಲಿ ಎದುರುಗಡೆ ಪೂಜೆ ಮಾಡುವಂತ ಐಟಮ್ಗಳು ಇಟ್ಟಿದ್ದಾರೆ. ಓದುವೇರು ಬುಕ್ಕುದ್ ಮತ್ತದ ಇದು ಮುಲ್ಪ ಒಂಜಿ ಹೊರಾಯ್ ಪನ್ಪೆರ್ ನೆಕ್ ಸಾಮಿ ವರ್ಷದ ಹೊರಾಯ್ ಒಂಜಿ ದೇವೇರ್ ನಂದು ಕಾತೆ ಪೂಜೆ ಮಲ್ಪೇರು. ಉಲೈಡ್ ಅವು ಓಪನ್ ಆತುಜಿ ಅಂಡ ಪಿದೈ ಮಾತ ಎಲ್ಲಿ ಮೂರ್ತಿ ಮಾತ ತೂಲೆ ನಿಕ್ಲು ಬೊಕ್ಕ ಅಲ್ಪ ಬೊಟ್ಟುನ ಡೋಲ್ ಮಾತ ಉಂಡು. ಈ ಹೊಟ್ರದ ಪಿರುಂಜಿ ಮೈಟ್ ಸುಮಾರು ರೂಮ್ ದಲಕ ಉಂಡು, ಎಲ್ಲೆಲ್ಲಿಯ ರೂಮ್ ದಲಕ ಐತವಲ ಈ ಜನಕ್ಲು ಉಲ್ಲೇರು ಮೊನಾಸ್ಟ್ರೀಸ್ ಪಂಪಿನೈಕ್ಯತೆ ಅಲ್ಪ ಅಕ್ಲು ಈ ವೈಷ್ಣವ ಧರ್ಮದ ಏಕಸ್ವರನ ಹೊಟ್ರ ಅವೇನಿದೆ ತಂದು ಅಕ್ಲು ಮುಲ್ಪದ ಆಮೇಲೆ ಸ್ವಾಮೀಜಿನ ಅಕ್ಲು ದೀಕ್ಷೆ ಕೊಡ್ಪೇರು ಅಂಚನೆ ಮುಲ್ಪದ ಅಕ್ಲ ಆ ದೀಕ್ಷೆ ತಂದು ಮುಲ್ಪ ಇಪ್ಪನಕ್ಲು ಉಲ್ಲೇರು. ಸುಮಾರು ಜನ ಉಲ್ಲೇರು ಅಂಚೆ ಸೈಡ್ಗೆ ಉಲ್ಲೇರು ಅವು ಆ್ಯಕ್ಚುಲಿ ಲೈವ್ ವೀಡಿಯೋ ಮಲ್ಪನ ಬೊರ್ಚಿ ಪಂದ್ಯಾರ ಮಲ್ತುಜಿ ಅಂಚ ಆ ಒಂಜಿ ನೆಟ್ಟು ಮುಲ್ಪ ಈ ಮಜುಲಿ ಬಾರಿ ಒಂಜಿ ಪುದರ್ ಪೊತ್ತಿನ ಪಂದು ಪನೊಲಿ. ಸೊ ನನ್ನತ್ತು ವೀಡಿಯೋ ಮಲ್ಪೊಡೊಂದು ಎಕ್ಸ್ಪೆಕ್ಟ್ ಮಲ್ತಿತ್ತೆ ಬಟ್ ಮಲ್ಪರಗ ಆಯ್ಜಿ. ಸೊ ಈ ತೆಟ್ಟು ನಿಕ್ಲೆಗ್ ಇಷ್ಟ ಆದಿತ್ತಂದ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಬೊಕ್ಕ ಶೇರ್ ಕಮೆಂಟ್ ಮಲ್ಪರೆ ಮರಪೊಚ್ಚಿ. ಸೊ ಥ್ಯಾಂಕ್ ಯು.